ಮಕ್ಕಳಿಗೊಂಜಿ ದುಂಬೆ ಪ್ರತೀತಿ ಉಂಡು ಅವು ದಾದ ಅಂದ್ರೆ ವೆಜ್ ಕಬಾಬ್ ఒక దాదతే మొక్కలే కొంచెం సమాధానం నెట్టదక్కడే పాతరనే బర్ పూజావే దాది అక్కలు తూలే మన్పున మోస ತೂಲೆ ಏತು ಮಲ್ಲ ಅಂದೆ ತಕ್ಕಲೆಂದು ಎಂಗಲ್ನ ಕೊಟ್ಟಿಗೆ ಬೇಯೊಂದುಂಡು ನಮಸ್ಕಾರ ಮಾತರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ ಯಾನ್ ವಿಡಿಯೋ ಅಪ್ಲೋಡ್ ಮನ್ಪಂದೆ ಮುಜಿನಾಲ್ ದಿನ ಆಂಡ್ ದಾದನ ಎಂಗ್ ವಿಡಿಯೋ ಅಪ್ಲೋಡ್ ಮನ್ಪರ ಮನಸ್ಸಿತ್ತಿಜಿ ಅಂಚ ವಿಡಿಯೋಲ ಯಾನ್ ಮಂತದಿತ್ತಿಜಿ ಅಂಚ ಇನಿ ಯಾನ್ ಹೊಸ ವಿಡಿಯೋದ ಮುಖಾಂತರ ನಿಖಿಲೆಂದರು ಬರೋಂದಿಲ್ಲ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬರೋದುಂಬು ಇನಿ ನಮ್ಮ ತುಳುವೆರೆಗೆ ಮಸ್ತ್ ಎಂಚಿನ ಎಡ್ಡೆದ ದಿನ ದಾದ ಪಂಡ ಕೃಷ್ಣ ಜನ್ಮಾಷ್ಟಮಿ ಅಂಚಾದ ಮಾತರೆಗಳ ಯಾನ್ ಕೃಷ್ಣ ಜನ್ಮಾಷ್ಟಮಿದ ಎಡ್ಡೆಪ್ಪುನು ಬಯ್ಯಕೊಂದಿಲ್ಲ ನಮಕ್ ಬ್ಯಾಂಗ್ಳೂರುಡು ನಮ್ಮ ತುಳುನಾಡು ಆಚರಿಸವು ನಮ್ಮ ಆಚಾರ ವಿಚಾರ ಸಂಪ್ರದಾಯ ಮತ ನೆಟೆ ಇಜ್ಜಿ ಪಂಡ ಅಂಚ ಪಂಡ ಕೃಷ್ಣ ಜನ್ಮಾಷ್ಟಮಿ ನೆಟ ಆತಿ ಏರ್ಲ ಸೆಲೆಬ್ರೇಟ್ ಮನ್ಪುಜೇರು ಅಂಡ ಎಂಕ್ಲೆಗಂತೂ ಊರುದ ಮಸ್ತಿ ಅನ್ನೊಂದುಂಟು ಪಂಡ ಊರುಡು ಮತ್ತು ಕಾಲ್ ಮಂತ್ ಕೋಡೆ ಪಂದಿತ್ತೇರವೆ ಪತ್ರಡ್ಡೆ ಅವೊಂದುಂಡು ಮೂಡ ಅವೊಂದುಂಡು ಕೊಟ್ಟಿಗೆ ಅವೊಂದುಂಡು ಪಂದು ಪಕ್ಕ ಮಸ್ತ್ ಆಸೆ ಅಂಡ್ ಬೊಕ್ಕ ಇಂಕ ಕಾಲ್ಡೆಲ್ಲ ಪಂದಿತ್ತೇರು ನಿಕ್ಕಲ್ಲ ಒಂಜಿ ಇದೆಲ್ಲ ಅಡಿಗೆ ಮಿನಿ ಮನ್ಪುಲೆ ನಮ್ಮ ತುಳುನಾಡಿದ ಸಂಪ್ರದಾಯನ ಮರಪೊಚ್ಚಿ ಪಂದು ಐಕೋಸ್ಕರ ಯಾನೇನಿ ಎಂಕಲೊಂಜಿ ಜಸ್ಟ್ ಎಲ್ಲಿಯ ಮಟ್ಟಡೊಂಜಿ ಕೃಷ್ಣ ಜನ್ಮಾಷ್ಟಮಿ ಸೆಲೆಬ್ರೇಟ್ ಮನ್ಪೊಗಂದುಲ್ಲ ದಾಲತ್ ಒಂಜಿ ನಲೈನ್ ಪಗ್ಗೆ ಕಜಿಪ್ ಮಂತದ ಒಟ್ಟಿಗೆ ಕುಲ್ದು ವನಸ್ ಮನ್ಪೊಗ ಪಂದುಲ್ಲ ಬೇತೆ ಎಂಕ್ಲೆಗ್ ನೆಟ ದಾಲ ಮನ್ಪರ ಆಪುಜಿ ಅಂಚಾದ ಇತ್ತೆ ಯಾಲ್ನ ಬಕ್ಕ ಅಮ್ಮಲ ಎಂಕ್ಲ ಮಾರ್ಕೆಟಿಗೆ ಪೋವಂದಿಲ್ಲ ಕೆಲವು ಐಟಮ್ಸ್ ಮಾತಾವಡು ವಿಜಿ ಬಂದಿದ್ದಾರೆ ಆನ್ಲೈನ್ ಆರ್ಡರ್ ಮನ್ಪಲೆ ಪಂದಾಂಡ ಎಂಕಿಲ್ಲದಲ್ಲ ಕೊಲ್ದು ಮಸ್ತ್ ಬೋರ್ ಆತಂಡ ಐಕೋಸ್ಕರ ಒಂತೆ ಪಿದಾಯ್ಬೋದು ತಿರ್ಗದು ಬೋಡಿತ್ತಿನ ಐಟಮ್ಸ್ ಮಾತ ಕನಕ ಪಂದು ಎಂಕ್ಲು ಪಿದಾಡ್ದಿನಿ ಅಂಚ ಈ ವಿಡಿಯೋ ಕಡೆ ಮುಟ್ಟತ್ತಲೇ ಎಲ್ಲ ಸ್ಕಿಪ್ ಮನ್ಪೋಚಿ ಪನ್ನೊಂದಿನ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ನನ್ನ ನಮ್ಮ ಮಾರ್ಕೆಟಿಗೆ ಹೋದು ಬರ್ಗದ ಪಂಡ ಆಲ್ರೆಡಿ ಲೇಟ್ ಆಂಡ್ ಬಲೆ ನೆಟೆ ಒಂತದಾದ ಹೋದ್ರೆ ತರಕಾರಿ ಮತ್ತು ಒಂತ ಕಮ್ಮಿ ಇಪ್ಪುಂಡು ವಿಡಿಯೋ ಯೂಟ್ಯೂಬ್ಗೆ ಹಾಕಕ್ಕೆ ಹಿಂಗೆ ಮಾರ್ಕೆಟ್ಗೆ ಮತ್ತೆ ಪೋದು ದಾಂಡು ದೇ ಬಾರಿರ ಮತ್ತು ಕಂತ ನಮಕ್ ಊರುಡು ನಮ್ಮ ತೋಟಡು ಧರ್ಮಗು ತಿಕ್ಕೊಂಡು ನೆಟ್ಟೆ ಅವೇನೇ ನಮಗೆ ಕಾಸು ಕೊಡ್ತದೆ ನೋಡು ಪಂಡ ಮಸ್ತ್ ಬಂಜಿಸು ಬರ್ಕೊಂಡು ದಿಕ್ಕೆ ಒಂಜಿ ಹೀರೆಕೊಂಡದೆ 10 ರೂಪಾಯಿ ಅಣ್ಣ ಮಲ್ಲ ಇಜ್ಜಿ ಮಲ್ಲ ಉಂಡು నేను ಒಂಜಿ ವನಸ ಗೊಂಜಿ ಪೀಸನ್ನ ರಡ್ಡು ತುಂಡು ಮನ್ಪೊಲಿ ಅಂಚ ಮಸ್ತ್ ದೊಂಬುಲ ಐತಂಡಿ ಮಸ್ತ್ ಬಚ್ಚಿದು ಪೋಂಡು ಬೊಕೊಂಜಿ ವಿಷಯ ತಾತ ಗೊತ್ತುಂಡೆ ಎಂಕಲ ಒಂಜಿ ಅಜ್ಜಿನ ಶಾಪ್ ಇತ್ತಂಡ ಆಡೆ ಪೋದು ಯಾಂಕೆಂಡ ಬಾರದರಕ್ಕೆ ಏತಂದ 10 ರೂಪಾಯಿಂದ ಪಂಡೇರು ಯಾ ಮಾಡಿ ಚೂರು ಕಡಿಮೆ ಯಾನ್ ಸಪ್ತೋಡೆ ಬಂತು ನಾವೇ ಒಂಚೂರು ಕಡಿಮೆ ಮನ್ಪೋರ ಅದು ನಿಕ್ ಈ ಕಡಿಮೆ ಮನ್ಪರ ಬಂಡ ನಿಕ್ 18 ರೂಪಾಯಿ ಮನ್ಪೆ ಕೊನೋಫಾನ ಆಯ್ ನೀರ ದೀವಲ್ನೆ ಬಂದು ಆಯ್ತಾ ಎದುರ್ದ ಶಾಪ್ಗೆ ಹೋದು ಅಲ್ಪ ಬಾರದರ ತಂದು ಆ ಅಜ್ಜಿನ ಎದುರಡೆ ಇಂಚ 19 ನಿಂಕ ఒక దాదతే మొక్కలే కొంచెం సమాధానం నెట్టదక్కడే పాతరనే బర్ పూజావే ఇంకా కోపడ దాల ಬಂದಿ ಅಮ್ಮಡ ಬಂಡೆ ಇದು ಬಾರದೆ ನಾ ಅಜ್ಜಿನ ಎದುರೇ ಫತೊಂಬಲೆ ಒಂದು ಅಂಚೆಂಕ್ಲು ಇಂಚೆನೆ ಫತೊಂಬತ್ತಿ ಇದು ನಾನಾ ಮಾತ ಐಟಮ್ಸ್ ಮಾತ ರೆಡಿ ಆವೋಡು ದಾಲ ಇಜ್ಜಿ ಸಿಂಪಲ್ ವೆಜ್ ದಾದ ಮಾತ ಬಂದು ಗೊತ್ತಿಜ್ಜಿ ನಿಕ್ಲೆಗೆ ನಾನು ಬೊಕ್ಕ ತಿಕ್ಪೇವೆ ಮಸ್ತ್ ಬಾಜಲ ಆತನು ಬಡವ ಆತನು ಬಚ್ಚಿದು ಹೋತು ನೋಟಾರೆ ಬೊಕ್ಕ ತಿಕ್ಕ ನಿಕ್ಲೆ ಬಾಯ್ ನಿಕ್ಲೆಗೆ ಬೊಕ್ಕ ಯಾನ್ ತಿಕ್ವೆ ಬಂದು ಈತ್ ಪೊರ್ತಾಂಡ ವೆದಾಯ ಪಂಡ ಎಂಕ್ ಮಸ್ತ್ ಬೇಲ ಇತ್ತಂಡು ಪೂರ ಬೇಲ ಇದಾನಾಗ ಈತ್ ಪೊರ್ತಾಂಡು ಎಂಕುಲು ಇತ್ತ ಒಂಜಿ ಎಂಚಿನ ಮನ್ಪುನಿ ಎಂಕ್ ಕೊಟ್ಟಿಗೆನೆ ಟ್ರೈ ಮನ್ಪೊಡೊಂದಿಲ್ಲ ಎಂಕಲ ಗೊತ್ತಿಜಿ ಮನ್ಪರೆ ಕಾರ್ತಿಗೆ ಗೊತ್ತುಂಡುಗೆ ಯಾನಂತೂ ಅಮ್ಮನಕ್ಲೆ ಮನ್ಪುನಾಗ ತೂದು ಗೊತ್ತು ಎಂಕಂತಾವೆ ನಿನಿ ಮೊಟ್ಟೆ ಟ್ರೈ ಮಂತು ಗೊತ್ತಿಜಿ ಅಂಚ ಇನಿ ಒಂಜಿ ಟ್ರೈ ಮನ್ಪುಗಂದಿಲ್ಲ ತೂಕ ನಮ್ಮ ಮನ್ಪುನ ಕೊಟ್ಟಿಗೆದೆಲ್ಲ ಕನಿಪ್ಪುಂಡ ಹತ್ತು ಬೇತೆ ಎಂಚಲ ಅಪ್ಪು ನನ್ನ ತೂಕ ಇತ್ತ ಕಾರ್ತಿ ಉಂಡತ್ತೆ ಮೂಲು ಅಮ್ಮ ಹಾಯ್ ಪನ್ನೆ ಮೊದ ನಿಕ್ಲು ಉಪ್ಪಡ ಬಚ್ಚಿರ್ ಮಂತಿತ್ತತ್ತೆ ಎಂಕಲು ಮಸ್ತ್ ಎಡ್ಡೆ ವ್ಯೂಸ್ ಪೋತುಂಡು ಕಮೆಂಟ್ಸ್ ಎಲ್ಲ ಬೈದು ನಂಚ ಅಮ್ಮ ಉಲ್ಲೇರ್ನಿಂದೆ ಕುಡರ ಪನ್ನೆ ಹಾಯ್ ಓಕೆ ಇತ್ತ ಕಾರ್ತಿ ಉಲ್ಲ ಇಲ್ಲಲು ಹಾಲು ದಾದ ಮಂಚೊಂದುಲ್ಲಲು ತೂಕ ಮೊಲೆ ನೀ ಜಾಡಿ ಫಿಲಿಡಿ ಯಾನ ಮನ್ಪೇರೆ ಅಂದು ದಾಲ ಮೆಲ್ಲ ತಿನ್ನೊಂದು ಉಜ್ಜಲ್ ಉಲ್ಲಲ್ಲಿ ಯಾನ್ ಇಜ್ಜಂದಪ್ಪ ಕೊರು ಹೆಂಗೆ ಕೊಜ್ಜು ಕೋರ್ದೆ ಹೆಂಗೆ ಕಾಸಬ್ಡಿ ಇದೆ ಏನೇ ದೊರ ತಿಂಡಿ ಚೌಲಿ ಆತಿನ ಕೊರು ಇತ್ ಅಲ್ಲ ಮೂಲ್ ಕೋರು ಇನಿ ದಾದ ಗೊತ್ತುಂಡ ಅವ ಬೊಕ್ಕ ತೋಚ್ಪವೆ ದಾದ ಮಾತ ಮಂತದೆ ವೆಜ್ ಕಬಾಬ್
ದಾಲು ಗೊತ್ತುಂಡು ಇನಿ ಒಂಜಿ ಪಂಡತೆ ಕೊಟ್ಟಿಗೆ ಆತದೆವು ಕೊಟ್ಟಿಗೆ ಮನ್ಪೆರುಂಡು ಸೊ ಕಾರ್ತಿ ಇನಿ ಟ್ರೈ ಮಂತೊಂದುಲ್ಲಾಲು ಟ್ರೈ ಮಂತದನ ಅತ್ತ ಮಂತದನ ಇಲ್ಲಾಡು ಯಾನ್ ಮಸ್ತ್ ಮಮ್ಮಿ ಮಸ್ತ್ ಮಿಸ್ ಮಂತಿರ್ಗೆ ನಾನು ಏಪಲ್ ಯಾನೆ ರೀಜನ್ ಎಟ್ಟುನಾ ಎಟ್ಟುನ ಕಟ್ಟುಕೊಂಡು ಮೂಡ್ ಎಟ್ಟು ನೌಲೆ ಕಟ್ಟಿದಿತ್ತವು ಹಿಂಗ್ ಮಾತ್ರ ಮರತ್ ಪೋತುದಿತ್ತೆ ಅಂಚ ಇನಿ ಮೋಲು ಇತ್ತೆ ಕೊಟ್ಟಿಗೆ ಗುಂಡಲ ಗೊತ್ತಿತ್ತು ಏರ್ಲ ಪೆಲತ್ತೆ ಇರ ಕೊಡ್ತೆ ಅಂತ ಕಟ್ಟದೋಲಿತ್ತು ಮುಲ್ಪತಿ ಕೆಜಿ ಅಂಚ ಮೋಲು ಇತ್ತೆ ಕೊಟ್ಟಿಗೆ ಎಟ್ಟರೆ ರೆಡಿ ಆತಲ್ಲ ಬೊಕ್ಕೊಂಜಿ ಅನ್ ಫಸ್ಟ್ಗೆ ಪನ್ಪೆ ಮಗ್ಲಗೊಂಜಿ ದುಂಬೆ ಪ್ರತೀತಿ ಉಂಡು ಹೌದಾದ ಇಮೇಜ್ ಮಗಲ ಒಂಜಿ ನಿಖಿಲ್ ದುಂಬುದ ವಿಡಿಯೋಸ್ ಮಾತ ತೂದಿತ್ತರಡ ಗೊತ್ತಿಪ್ಪು ಮಕ್ಳಿಗೊಂಜಿ ಮಸ್ತ್ ಫೇಮಸ್ ಆಯ್ನ ಒಂಜಿ ಪ್ರತೀತಿ ಉಂಡು ಹೌದಾದ ಪಂಡ ಮೊಕ್ಕಲು ಶೋಕ್ ಮನ್ ಪಂದು ಪನ್ಪಿನಿ ಲಾಸ್ಟ್ ಆಯ್ನ ಪ್ಲಾಫ್ ಮಂತ್ ಬಿಡ್ಪಿನಿ ಶೋಕ್ ಮಂತ್ ಉಪ್ಪುನಾಗ ನಮ್ಮ ಏಪಲ್ಲ ವಿಡಿಯೋ ಮಂತ್ ಉಪ್ಪು ಫ್ಲಾಪ್ ಮಂತ್ ಅವ್ರಿಗ್ಲ ಬ್ಯಾಡ್ ಲಕ್ ಇಂದೆ ಯಾನ್ ಎಕ್ಕಡೆ ಒಂಜಿ ಇರತ್ತ ವಿಷಯ ಪಂದಿತ್ತೈತೆ ಅಲ್ಪ ಚೂರು ರ್ಯಾಶ್ ಆದ ಬೈದಿನಿಂದ ಅಕಲ್ ತುಲೆ ಮನ್ಪುನ ಮೋಸ ತುಲೆ ಏತ್ ಮಲ್ಲ ಅಂದೆ ತಕ್ಲಂದು ಉದ್ದ ದೀತೆರವೆ ಮಾತ ಇರೆ ಒಂಜಿ ಈರೆನಲ್ಲಿ ಹಾತಿಲ್ಯ ದೀತಿ ನಡು ಟೌಲ್ ಎಂಕ್ಲೆ ಗೊತ್ತಾವಂದಿಲ್ಲಕ ಅಕ್ಲೆ ನೆರ್ಪುನ್ಗೆ ಯಾನು ನೀ ಗೊತ್ತು ನಾನು ನೆರ್ತೀನಿ ಆ ಕಡು ಬೇಗ ಮನ್ಪು ಎಂಕ್ಲೆಗೆ ವನಸಿಗೆ ಈತಿ ಇರದಿಯ ಎಂಕ್ಲೆಗೆ ಅಡ್ಡೆಗೆ ಈತುಂಡು ಗೊತ್ತುಂಡು ಇರೆ ಖಾಲಿ ಮೂಜಿ ತುಂಡು ಸ್ವಲ್ಪ ಜುಟ್ಟು ಕಟ್ಟುನು ಅಲ್ಲ ಕಂಚ ಅಲ್ಲ ಅಲ್ಲಿ ಇರೇನು ಕಂಚದ ಜಂಕಿಂದು ಗೋಡು ಕುಂಟು ಗೋಡು ಇಂಚ ಪತ್ತರ ಪರಿದಿಂಡು ಐಕಿತ್ತ ವೆಜಸ್ಟ್ ಮನ್ಪರ ಒಂಜಿ ರೌಂಡು ಅದಾತ ಮನ್ಪುನೆಲ್ಲಿಯ ಈತ ಮಲ್ಲ ರೌಂಡ್ ಬರ್ಪುಂಡು ಅವಿತ್ತ ಮೂಲಿ ಪರಿದಿನಕ್ಕೆ ಪ್ಯಾಚ್ ಮನ್ಪರ ನಮ್ಮ ಕೊಡೊಂಜನ್ ಕಟ್ಟುನ ರೆಡ್ ಬೋರ್ಡ್ ಒಂಜಿ ಟಾಪ್ ಅಂದ ನಮ್ಮ ಊರ್ದಕ್ಲು ಮೆಚ್ಚೋಡು ಕಾರ್ತೀನಿ ಬ್ಯಾಂಗ್ಳೂರು ಪೋದು ಕಾರ್ತಿ ಕೊಟ್ಟಿಗೆ ಎಟ್ಟಿ ಅಲ್ಲ ಊರುಡೆ ಕಟ್ಟು ಅಂತಿಗೆ ಬ್ಯಾಂಗ್ಳೂರು ಹೆಂಗ್ ಗೊತ್ತೇಜ್ಜಿ ಕಟ್ಟು ಅಂದು ಆಕ್ಚುಲಿ ನಮ್ಮ ಊರು ದಂಡ ಮಲ್ಲೆರೇನಿ ಇಂಚ ಫೋಲ್ಡಿಂಗ್ ಮನ್ಪು ಮುಲ್ತೆ ಫೋಲ್ಡ್ ಮನ್ಪರಿಂದೆ ಇರೆ ಎಲ್ಯಾಂಡ್ ಅವು ತುಳಗ ಟ್ರೈ ಮನ್ಪು ಮುಚ್ಚಿ ಅವು ಬೊಕ್ಕ ಪುಡಾಂಡ ಪಿರ ಮೂಲ್ ಮಿತ್ತದಲ್ಲ ಮಾತವೇ ಇಷ್ಟ ಎಲ್ಲ ಮಿತ್ತಲ ಕಟ್ಟರುಂಡ ಮಿತ್ತ ಕಟ್ಟೆರ ಓಡೆ ನನ್ನ ಕಟ್ಟುನ್ ಬಂದ ಮೈದಾನ ಎಂಕುಲು ಇಂಚೆನೆ ಎಲ್ಲ ಇಂದೆಟ್ಟು ಬೈಯರೆ ಸ್ಟ್ರೈಟ್ ದೀಪುನ್ ದಯಪಂಡ ಇಂದು ಅತ್ತಿಗೆ ಆಸೆಗೋಸ್ಕರ ಎಂಕುಲು ವೇಸ್ಟ್ ಮನ್ಪರ ಬಲ್ಲಿಂದ ಭಾಗತ್ತನ್ ಮೂಲ್ ಭಾಗತ್ತನ್ ಮುಲ್ಪೊಂಜಿ ಭಾಗತ್ತನ್ ಊರುಡು ಏರ್ಲ ಈತ್ ಪಿಟ್ಟಿಯಾದ ಕೊಟ್ಟಿಗೆ ಕಟ್ಟದ ಪೇರು ಎಂಕಲ್ನ ಕಾರ್ತಿ ಏತ್ತು ಕೊಟ್ಟಿಗೆ ಕಟ್ಟಿಯಲ್ಲ ಪಂಡ ಅಂದೆ ಮೂಜಿ ಬೆಂಗಳೂರ್ದು ಕೊಟ್ಟಿಗೆ ಮೂಜಿ ಎಂಗಲ್ ಬಂಡ ಬೇಬಿ ಕೊಟ್ಟಿಗೆ ಅಂತ ಪುದರ್ ಎಂಗಲ್ ಬಂಡ ಊರುದ ನಮ್ಮ ನೆನಪಾದು ಇಂದೇನು ಎಂಕಲೊಂಜಿ ಮಂತಿನಿ ಎಲ್ಲ ಕಾಂಡ ಅನಾಗ ತೂಕ ನಮ್ಮ ಎಂಚಾಪುಣಂದೆ ಶೋಕ ಆತುಂಡು ನಮ್ಮ ಅಮ್ಮನಕ್ಲ ಮತ್ತೆ ಎನ್ನುಂದೇನು ಮನ್ಪುನಾಗ ಊರು ಡಣ್ಣ ಮಲ್ಲ ಮಲ್ಲೆ ಒಂದೊಂಜಿದಲ್ಲಿ ಎಂದು ಅರಲ್ದೆ ಹೋತುಂಡು ಕೊಟ್ಟಿಗೆ ಓನಿ ಕಿನ್ನಿ ದಾದಿ ದೇ ಬಯ್ಯ ಜಪ್ಪರ ಸ್ಟಾರ್ಟ್ ಮಂದಲ್ಲ ಬಯ್ಯ ಕಣ್ಣುದಿಲ್ಲ ದಾರದಿ ಇಂದೇ ಅಂತಾದ ಮತ್ತು ಐಟಮ್ ಅಂತದ ಅಂದು ತೂಲೆ ಫಸ್ಟಿಗೆ ಒಂಜಿ ಚಟ್ನಿ ಮಂತದ ಪುಳಿತ ಬೊಕ್ಕ ಬೈದೆ ಬೀನ್ಸ್ ಉಪ್ಪು ಕರಿ ಹಾಂ ಸಾರಿ ಪನ್ನೆರಡು ನೆನಪುಜಿ ಬೀಜದ ಬೊಂಡುಲ್ಲ ಬೀನ್ಸ್ ಇಲ್ಲ ಸಾಂಬಾರ್ ಬೊಕ್ಕೊಂದೆಂದು ಸಾಂಬಾರು ಪೂರ ನೀ ವೀಡಿಯೋ ಪಾಡ್ದಿತ್ತೆ ಅವು ಸಾಂಬಾರು ಮಂತ ನುರ್ಗ್ಯ ಪಾಡ್ದು ಇನ್ನೊಂಚೂರು ಕಲಡ್ ಹೌದೆ ಶೋಕ್ ತೋಜುನಪ್ಪಾಗ ವೀಡಿಯೋಡು ಅಲ್ಲೇ ಪೂರ ತರಕಾರಿ ಮಿಕ್ಸ್ ಮಂತದೆ ಮಕ್ಕಳೇ ತರಕಾರಿ ಬಂಡ ಇಷ್ಟ ಯಾನೊಂಚೂರು ದೂರ ಬೊಕ್ಕ ಅಂದೆ ನಾನು ಫಸ್ಟ್ ಟೈಮ್ ಟ್ರೈ ಮಂತೀನಿ ಪೈನಾಪಲ್ ಪುಳಿ ಮುಂಚಿ ಅವೇ ಅಂಚ ಗೊತ್ತುಜ್ಜಿತ್ತೆ ಎಂಚ ಆತುಂಡು ಪಂದು ಊರುಡು ಕಾಲ್ ಮಂತಕ್ಕೆ ಎಂದು ಮಂತೀನಿ ಇತ್ತೆ ಎಂಕಲ್ ನಾ ಫೇವ್ರೇಟ್ ಎಂಕಲ್ ಏನದಿತ್ತು ಜಾವೆ ಎಂದು ಈತು ಶೋಕ್ ಬರ್ಪುಂಡು ಪಂದು ಅಂದೇ ವೆಜ್ ಕಬಾಬ್ ಸೂಪರ್ ಆತುಂಡು ಅವೇ ಮಾತ್ರ ನಿಕ್ಲೆಗ್ ಈ ರೆಸಿಪಿ ಬೋರ್ಡ್ ಪಲ್ಲೆ ಎಂಕಲ್ ಮನ್ಪು ಮಸ್ತ್ ಸುಲಭ ಉಂಡು ವೆಜ್ ತಿನ್ಪು ನಾಕ್ಲೆಗ್ ಮಸ್ತ್ ಶೋಕ ಆವುಂದೇನು ಮಂತಂಡ ಓಕೆನಾ ಒಂದು ಆಂಡು ಬೊಕ್ಕಂದೆ ಲಾಸ್ಟ್ಗೆ ಸಂಡಿಗೆ ನಿಕ್ಲೆ ತೋಜುಂತಲೆ ಲೈಟ್ ಪೂರ ಎಫೆಕ್ಟ್ ಕರೆಕ್ಟ್ ಇಜ್ಜಿಂದೆ ಸಂಡಿಗೆ ಲಾಸ್ಟ್ಗೆ ಲಾಸ್ಟ್ ಹತ್ತೊಂದು ನಾನೊಂದು ಐಟಮ್ ಉಂಡು ಒಂದು ನಿಮಿಷ ಬೊಕ್ಕಂದೆ ಪಾಯಸ ದ್ವೈತ ಪಾಯಸ ಸಜ್ಜಿಗೆ ಹಾಂ ರವಾ ಪಾಯಸ
ಈ ಎಂಕಲ್ ಮಾತ ಮಂತದ ಊರದಲ್ಲಕ್ಕನೆ ಪೂರ ಮಂತ ಎಂಕಲ್ ಅಡಿಗೆ ಮಾತ ನನ್ನ ಎಂಕಲ್ ವನಸ್ ಮನ್ಪ ಯಾವ ಬೊಕ್ಕದೆ ತೊನೆ ಬೋಡಂಡ ಯಾವ ಯಾವ ಎಂಕ್ಯವ್ ದೇ ಎನ್ನ ಕಂಡನಿ ಈರು ಬಲಸ್ಲೆ ಎಂಕ್ಲೆಗ್ ಬಲಸ ಅಂದುಲ್ಲೇರು ಅಂದೆ ಮೂಲೊಂಜಿ ಬಲಸದ ಆನಂದೆ ಸೆಂಡಿಗೆ ಯಾಲ್ಲ ಮೊಲ್ಲ ಕುಲ್ದ ಮೆರ್ನಾಡ್ ವನಸ್ ಮೆರ್ನ ಕೊಲಿಗೆ ಬದಿತ್ತೀರ ಅಂಚ ಅಕ್ಲು ಒಟ್ಟಿಗೆ ವನಸ್ ಬಂತೆ ಎಂಕುಲು ಇತ್ತೆ ವನಸ್ಸು ಕುಲ್ದೀನಿ ಅದೇ ಅಂದ್ ಬನ್ನೆ ಒಂತೆ ಪಾಡ್ಲು ನಾಂಡ ಬೋಡೊಂಜಿ ಅಲ ಅಲ್ ಮಲ ಮಲ ಅದೈತನು ಯಾವ ಅಂದೇಂದು ವೆಜ್ ಕಬಾಬುನು ಮನ್ಪೆರೆ ಬಂತೀನಿ ಮಿಸ್ಟರ್ ವಿಜಯ್ ಪೂಜಾರಿ ಅಂಚ ಸೂಪರ್ ಆತನ ಅದೇ ಇರು ಬಕ್ಕ ಫೀಡ್ಬ್ಯಾಕ್ ಕೊರಡು ಎನ್ನ ಅಡಿಗೆ ಎಂಚ ಆತನಂದು ಇತ್ತ ಬಲಸ್ಲೆ ಫಸ್ಟ್ ಎಂಕ ಗುಡ್ ಹಾಡ ಮುಗಿನ ಒಂದು ಅಂಡ ನಮ್ಮ ಟಿಪಿಕಲ್ ಕುಡ್ಲದ ವನಸ್ ಅದೇ ವಿಜಿ ಚೂರ್ ಪಾರ್ಲಿ ಫೆಸ್ಟಿವಲ್ ವೈಬ್ಸ್ ಎಂಕ್ಲೆಗಿತ್ತೆ ಬರ್ತೀನಿ ಯಾವ ಯಾವ ಚೂರ್ ರೇಸ ಪಾರ್ಲಿ ಆಯ್ತಾ ಓಕೆ ಯಾವ ಒಂದು ಎಂಕಲ್ನ ಇನಿತ್ತ ಅಷ್ಟಮಿದ ವನಸ್ ಎಸ್ ಥ್ಯಾಂಕ್ ಯು ಯಾವ ನನಗೇನು ಎಂಕಲ್ ಅಷ್ಟಮಿದ ವನಸ್ಸುನ ಒಂದಿಲ್ಲ ನಿಕ್ಕಲ್ಲ ವನಸ್ ಮನ್ಪಲೆ ಕೊಡೋರ ಮಾತೆರೆಗಳ ಅಷ್ಟಮಿದ ಎಡ್ಡೆಪ್ಪು ಪನೊಂದು ಇನ್ನಿತ ಬ್ಲಾಗ್ ಅಲ್ಲಿ ಮುಗಿತೊಂದಿಲ್ಲ ನಿಕ್ಕಲ ಎಂಕಲ್ ಮತ್ತೆ ನೈಟ್ ಆಡು ಓ ಆಸೆ ಆಯ್ತು ಪನ್ನೆ ತೂನ ಕೊಂಚ ಆಸೆ ಆಪುಂಡೈತೆ ಎಂಕ್ಲೆಲ್ಲ ಬೋಡಿತ್ತು ಅಂತ ಬಣ್ಣ ನನಗೆ ವನಸ್ ಮನ್ಪ ಇದಕ್ಕೆ ನಿಕ್ಕಲ ನಾನು ಬೊಕ್ಕ ತಿಪ್ಪ ಓಕೆ ಎಂಕಲ ವನಸ್ ಮಾತ ಆಂಡ್ ಅಡಿಗೆ ಮಾತ ಎಂಚೆತ್ತನು ವಿಜಿ ಎಡ್ಡೆತ್ತನ ಎಂಚೆತ್ತಂದೆ ಸೂಪರ್ 10 out of 10. ಓಕೆ ಇಡಗೆ ಇನ್ನಿತ ಬ್ಲಾಗ್ ಎಂಕಲ್ ಮುಗಿತು ಅಂದುಲ್ಲ ನಾನೆಲ್ಲ ನೆನಪಾಂಡ ಯಾನೆಲ್ಲ ಕೊಟ್ಟಿಗೆದ ವೀಡಿಯೋ ನಿಕ್ಲೆಗೆ ನಾನು ಶೇರ್ ಮನ್ಪೆದ ಅಪ್ಪ ಎಂಕ ಕಾಂಡನಾಗ ಎಂಕ ವೀಡಿಯೋ ಮತ್ತೆ ಮನ್ಪರ ನೆನಪಾಪುಜಿ ಅಂಚ ಕಾರ್ತಿ ಮಂದಿನ ಕೊಟ್ಟಿಗೆ ಕಾಂಡನಾಗ ಇಂಚ ಓಕೆ ಪನ್ನೊಂದು ಇನ್ನಿತ ಬ್ಲಾಗನ್ನು ಮುಗಿತೊಂದಿಲ್ಲ ಮಾತರೆಗೆಲ್ಲ ಬಾಯ್ ಗುಡ್ ನೈಟ್ ಈ ವಿಡಿಯೋನು ಲೈಕ್ ಪಂದವಚ್ಚಿ ಈ ವಿಡಿಯೋನು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ ಶೇರ್ ಮನ್ಪಲೆ ಕುಡೋರ ಮಾತರೆಗೆಲ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಎಡ್ಡೆಪ್ಪು ಪನೊಂದು ಮಾತರೆಗೆಲ್ಲ ಮೇಲೂ ಎಂಕಲ್ನ ಕೊಟ್ಟಿಗೆ ಬೇಯೊಂದುಂಡು ಎಂಕಲ್ನ ಬಾಲೆ ಕೊಟ್ಟಿಗೆ ಎಂತು ಎಂಕಲ್ ನಮ್ಮ ತುಳುನಾಡು ಮನ್ಪಲಕನೆ ಕೊಟ್ಟಿಗೆ ಮಂತ ಅಂಡ್ ಗುಂಡಲಕ ಆತನು ಪಂಡ ಎಲ್ಲಿಯ ಉಂಡತೆ ಮಸ್ತ್ ಅಂಡ ಮಲ್ಲೇಜಿ ಶೋಕ ಆತನ್ ಮತ್ತೆ ನನ್ನ ತಿನ್ಪುನಿ ಇದಕ್ಕೆ ಬ್ಲಾಗ್ ಎಂಡ್ ಆಪುಡು ಮಾತರೆಗಳ ಬಾಯ್.